ಇಂದೇ ಈರು ವೀಡಿಯೋಡು ಯಾನ್ ಎದುರು ಪತ್ತನ ಸೋಕು ತೋಜ್ಜಾರು ಇಂಚ ಪತ್ತಂಡ ಇರು ದೂರ ಪೋಡು ಅಂಚ ತೋಜ್ಜಾರ ಆಪುಜಿ ಇರು ದೂರ ಪೋಡು ಪುರ್ಲು ತೋಜ್ಜಾರು ಅವೇ. ಸೋಕು ತೋಜುವಾರ ಇತ್ತೆ. ಆ ಇತ್ತೆ ಪೊರ್ಲು ತೋಜುವಾರಮ್ಮ. ಅಯ್ಯೋ. ಅರ ಕುಜಾಲ ಪರ್ಂದದು ಅರ ವೇಷ ಕುಜಲ್ ಎಂಕ್ಲಲ ಪರ್ಂದದು ಇರ್ನ ಕುಜಾಲ ಪರ್ಂದು ಅತ್ತಮ್ಮ ಎಂಕ್ಲಲ ಪರ್ಂದದು. ಯಾನ್ ಡೈ ಪಾಡ್ನೆ ತಮ್ಮ. ಅಂಗಡಿ ಬಂದು ಒಂಕ ಬಾಕ್ಯ ಪಾಡ ಎನ್ನ ಈ ಡ್ರೆಸ್ ಕಮೆಂಟ್ ಪಾಡೊಚ್ಚಿ ಇರು ಏಪತ್ತುನಲ್ಲ ಅವೇ ಡ್ರೆಸ್ ದಾಯ ಪಾಡು. ಯಾನ್ ವೀಡಿಯೋ ಮನ್ಪುನ ಮನ್ಪುನ ಅಂದುವೇ ಡ್ರೆಸ್ ಮಾಡುವೆ. ಇಂಚ ಡ್ರೆಸ್ ಜಾಸ್ತಿ ವೀಡಿಯೋ ಮನ್ ಬೇತೆ ಡ್ರೆಸ್ ಪಾಡ ವೀಡಿಯೋ ಮನ್ಪುಜಿ ಅಂಚ ಆತನು. ಈ ಡ್ರೆಸ್ಗ್ಲ ವೀಡಿಯೋಗ್ಲ ದಾದನ ಕನೆಕ್ಟ್ ಮದೆ ತೂಲ ಅಲ್ಲೊಂಜಿ ಪೇಂತಿಯರ ಪಂಡನಿ ಯಾಂತುಲೆ ಅಮ್ಮನ ಇಲ್ಲಾಗ ಅಮ್ಮನಕ್ಲಿಲ್ಲಾಗ ಅತ್ತನಿ. ನನ್ನ ಡಿಸೆಂಬರ್. ನಮ್ಮ ಅಲ್ಲೇ ಸುಲಾತಲೆ ತುಂದರ್ಪು ಜಲಗಿರೇನು ಅಲ್ಪ ಅನ್ಪುನಿ. ಆಲೆ ತುಂದರ್ಪು ಜಲಗಿ ಸುಲಾತನೊಟ್ಟಿಗೆ ಬಲೆ ಯಾನೂರ ದಾಯಿಲೆ ತುಂದರ್ಪುನಿ. ಹಾ. ಅಲ್ಲೇ ನೀತಿಲ್ಲ ದೀತ ಮಲ್ಲ ಮಂತಿಜಾರ ಅತ್ತೆಮ್ಮ. ಹಾ. ಮಗಾಲು ಅಂಚೆ ಮಲ್ಪೋಲೆ ನಾನು ಅನ್ಪುನೆ. ಈರ್ ಈರ್ ಬಸ್ ಅಂಚ ಮನ್ಪೋರ್ ಅತ್ತಿ ಅಮ್ಮ ಈರ್ ಬಸ್ ಅಂಚ ಮನ್ಪೋರ್. ಎನ್ನ ಅಮ್ಮನ ಅವಸ್ಥೆ ಗೊತ್ತುಂಡೆ. ಬಸ್ ಎಂಕಲ್ ತೆಲೆ ಬಲೈಕೆ ಅಲ್ಲೇ ತುಂದಾರ್ ಪೂಜೆ ಅನ್ಪುಣೆ. ಸೀಟ್ ಪೂರ ತಿಕ್ಕುಜಿ ನಮ್ಮಗಿತ್ತೆ. ಸೀಟ್ ತಿಕ್ಕುಜಿ, ಸೀಟ್ ತಿಕ್ಕದ್ನಪ್ಪ ಬಂಬೆ. ಲಕ್ಕದು ಕುಲ್ಲವೇ ಗೆಡ್ಡೆ ಯಾನ್ ಕುಲ್ಲುವೆ ನಿಕ್ ಲಕ್ಕಲೆ ಯಾನ್ ಕುಲ್ಲುವೆ. ಮೇರ್ ಲಕ್ಕವೇರ ಅಮ್ಮ. ಎಂಕ್ ಸೀಟ್ ಇಜ್ಜಿ, ಎಂಕ್ ಸೀಟ್ ಇಜ್ಜಿ. ಅಕ್ಲದ ಬೊಕ ಉಂತುದಿನಿ ಕುಲ್ಲುದಿನಿ. ಅಕ್ಲ ಸೀಟ್ ಇಜ್ಜಿ ಅಂದೆ ನಿಂದು ಕುಲ್ಲು. ಹೊರಲ ಉಂಡೆ ಇಂಚಿನ ಅಂದು ಮೊನ್ನೆ ನಿಂಕ್ ನೋಡೇತುಂಡೆ. ಮೊನ್ನೆ ನೋಡೇನ ಪೋತನಿ ಅಮ್ಮ ಇಲ್ಲೊಕ್ಕೆಲ್ಬೆ. ಹಾ ಪೋತನಿ ಪೋದುನತೆ ಮೇರ್ ನಾತೆ ಏಜ್ಜಿದಾರು ಆರ್ ಕುಲ್ಲೇರ ಪೋಂದುಲ್ಲೇರ್. ಮೇರ್ ಈ ಕುಲ್ಲೊಚ್ಚಿ ಆಲ ಕುಲ್ಲು ಆರ್ಲ ಪ್ರಾಯದಾರತ ಈರೇ ಬೊಕೇರು. ಇರೆಗೆ ರಾಕೆ ದರ್ಪದ ತೈಂದಾಯಿ ಪಾಡುಜಾರು. ಎನ್ನ ಆರು ಆನ್ಲೈನ್ ದರ್ಪೈನ. ಆರು ತೂಲೆ ಇತ್ತದ ಏಸ ಕಟ್ಟಿನಿ. ಅಮ್ಮ ಬಾಮ್ಮ ಇರೆಗ್ ಸೀರೆ ಸುಲಾತದ ಎತ್ತೋರ್ಪುನಿ ಯಾಂದ ಎತ್ತೋರ್ಪುನಿ ಸುಲಾತದ ಎತ್ತೋರ್ಪುನಿ ಯಾಂದ ಎತ್ತೋರ್ಪುನಿ ಯಾನ್ ಅವದಿ ಅವದಿ ಅಮ್ಮ ಅನ್ಪುನಿ ಯಾಂದ ಎತ್ತೋರ್ಪುನಿ ಈ ಎತ್ತಿಗೆ ಸೀರೆ ಎತ್ತೋರ್ಪುನಿ. ವಾಯಲ್ ಸೀರೆ ಹಾಲು ಎತ್ತುಕೋಗಿ. ಏಪ ಏರಮ್ಮ ಯಾಂದ ಎತ್ತೋರ್ತು ಜರಲ. ಈ ಪಾಣಿ ಹೊರಗೋಣ ಇದಲ್ಲ. ಓ ಅಮ್ಮ ಏಪ ಆಯ್ದ ಪುಜ್ಜಿದ ಪಗ ವರ್ಷ ವರ್ಷ ಕಣಂತೆ ಬೊಕ ಅಪ್ಪ ಅಪ್ಪ ಆ. ತೋರ್ಸವನ್ನ ಲಕ್ಕಿ. ಏ ತೋರ್ಸ ಅಂದು. ಇತ್ತೆರೆಗೆ ಯಾನೆ. ಹಾಲು ಪೊಕ್ಕಡೆ ಹಾಲು ತಂಜಿ ಎರಡು ಮುಜಿದೆ ತೋರಿಯಲ್ಲ. ರಡ್ಡು ಮುಜತ್ತು ಯಾನೆ ಏತದ ಎತ್ತೋರಿಯ ನನ್ನರೆ. ಹಾಲಂದು ಎತ್ತು ತೋರಿ. ಇತ್ತೆ ರಾಕೆಂದೇ ಮುರಾಡಿ ಪಂಡಲು ಒಂದು ಆನ್ಲೈನ್ ಬ್ಲೌಸ್ ಬುಕ್ ಅನ್ಪು ಯಾನ್ಲ ಅರ್ಧ ಕೊರ್ಪು ಈ ಅರ್ಧ ಕೊರೊಂದು ಐನ ಸುದ್ದಿ ಇಜ್ಜಿ. ಇತ್ತೆಂಜಿ ಪಿರೋಂಜಿ ನಾಲ್ ಎದುರು ಬ್ಲೌಸ್ ಒಂದು ಬಟನ್ ತರ್ಪದೆ ಐನು ಪಣ್ಣಗಲ ಸುದ್ದಿ ಇಜ್ಜಿ ಅನ್ ಕೊರ್ಪೆ. ಐಕಿ 45 ರೂಪಾಯಿ ಆಜಿ ಬ್ಲೌಸ್ ಅಣ್ಣ ಅಂಚ. ಅಲ್ಲ ಇತ್ತೆ ಆಲು ಬಾಯಿಡು ಮಾತ್ರ ಪಂಡ್ಬಿಡಿ ಕೊರ್ಪೆ ಕೊರ್ಪೆ. ಆಲ್ರ ಇತ್ತೆಡ್ಡ ಕಾಸುಂಟು. ಅದು ನಮ್ಮ ಆಲಿ ಎಡ್ಡ ರಡ್ಡು ರಡ್ಡು ಕಡೆಗೆ ಬೆನ್ನಿಯರ ಏನು ಗೊತ್ತು ಆಲ ರಡ್ಡು ರಡ್ಡು ಕಡೆಗೆ ಬೆನ್ನಿಯರ ಪಾಲ್ಕುರಿ ಅಂಚದಾಲ್ದ ಕಾಸು ನಿಕ್ಕ ಮುರಂದ ಅಮ್ಮನ ಬ್ಲೌಸ್ the ಕಾಸು ಕೊರ್ಪ ಬೊಚ್ಚ. ಬೊಕ ಮುರನಿಂದೆ ಒಂಜಿ ಚಾಲೆಂಜ್ ಬಂತಲ್ಲ 100 ರೂಪಾಯಿ ಕೊರ್ಪೆ ಅವ್ಲ ಕೊರ್ಪಿದಲ್ಲ. ಆವು ಬಲೆ ಇತ್ತೆಲ್ಲ ನ್ಯಾ ಪನ್ಪೆ ಅಪ್ಪ ಸುಲತನೊಟ್ಟಿಗೆ ಬಲೆ ಅಲ್ಲೇ ತುದರ್ಪುಜಿ ಪಂಡಲ್ಲ ಅಲ್ಲ ಕಾಯಿ ಕಾರ್ ಕಟ್ಟದು ತಕ್ಲಿ. ಈರ್ ಬಸ್ ಇಟ್ಟು ಪೂರ ಅಂಚ ಮನ್ಪುವಾರು ಗೈಕಿಗೆ. ಈರ್ ಬಸ್ ಇಟ್ಟು ಈರ್ ಬೊಕ ಲಕ್ ಲಕ್ ದಾಯ ಪನ್ಪೆ ಬೇತಕ್ಲಿ ಬೊಕ ಅತ್ತ ಪನ್ಪುಜಾರ. ಅಂಚ ತುಲೆ ಎಂಕುಲೊಂಜಿ. ಹಲೋ. ಇನ್ನೊಂದು ದಾದ ಗೊತ್ತನೆ ಅಮ್ಮನ ಅಲ್ಪ ದೈ ಲಿಂಬೆ ಪುಲಿ ಅಂಡ ಲಿಂಬೆ ಪುಲಿ ಇಂಚ ಇನ್ನೊಂದು ನೇನೆ ಇರೆ ಪೂರ ತೂಲಿಂದೆ ದಪ್ಪ ದಪ್ಪ ಒಂಥರ ಇರೆ ತೂಲಿ. ಇರೆ ಮರ ಮಾತ್ರ ಶೋಕುಂಡು ಮಲ್ಲುಂಡು ತುಲಿ. ನೆಟ್ ಲಿಂಬೆ ಪುಲಿ ಮಸ್ತ್ ಆತು ನಾಡಾಲು ಸುಲತ ಪನ್ಪಾಲು. ಸುಲತ ಅನ್ಪಾಲು ಇಂದು ನೀರು ಬರ್ಪುಜಿಂದ ಎಟ್ಟು ಮಸ್ತ್ ಏತ್ಲ ಕಾಯಿ ಉಂಡು, ಲಿಂಬೆಯಲ್ಲಿ ಉಂಡು ಪೂರ ಮಸ್ತ್ ಮಸ್ತ್ ಲಿಂಬೆ ಹುಳಿ. ಮತ್ತೆ ಎಡ್ಡೆ ಉಂಡು ದೈ ಪೂರ ಮಸ್ತ್ ಏತ್ಲ ಆಪುಂಡು ಲಿಂಬೆ ಪುಲಿ. ತಿಮಲ್ ಉಂಡು ಮಾತ್ರ ಎಡ್ಡೆ. ಅನ ನೀರಿಜ್ಜಿಗೆ, ನೀರು ಬಾರಿ ಕಮ್ಮಿ ಇದೆ, ನೀರು ಬರ್ಪುನು.